friends, inshallah mata. Welcome back to my channel. Boka chapardande yani itte vlog start mantondullo. Hi friends, yan balagini injection ga pondulle. Ipidado ondulle. Battudu bale bilipere. Okay friends, riksha battunu yan boka tikvenikle. Bye. Hospital ಗೆತ್ಯ ಬಾಲ ಇಂಜೆಕ್ಷನ್ ಕೊರಿಯರೆ ಮಜಿರಲ್ಲ ಗೌರ್ಮೆಂಟ್ ಹಾಸ್ಪಿಟಲ್ ಐದಕ್ಕೆ ಶೂಟ್ ಮನ್ಪೇರ ಆಯ್ಚಿ ಇಂದು ಅಲ್ಪ ಮಜಿರಲ್ಲ ಸಿಟಿ ಅಂತ ಶೂಟ್ ಮಂತ ಒಂದು ಬತ್ತೆ ಬರ್ಸ ಪೋನಾಗಲ ಬನ್ನಾಗ ಬರ್ಸ ಎಡ್ಡೆ ಬರ್ಸ ಅಂಚೆ ಅದು ಅಂತೆ ರಿಕ್ಷೆದು ಹೈಕೊಳ್ಳೋದು ಅಂತೆ ಶೂಟ್ ಮಂತ ಒಂದು ಬರ್ತದೆ रोड तोले नीरे तुंडु बसाले तोले दासालದ ದೈಕ್ ಬರ್ತದೆ ದೊಡ್ಡ ವೈದನ ಲತ್ತನದ ಊರು ಲತ್ತನ ಆವಡಾತಿ ಅದು ಕೋರಲು ಪದ ಪೆತ್ತಂದು ಬಾಲೆಗ್ ಇಂಜೆಕ್ಷನ್ ಅದಾದ ಶೂಟ್ ಮನ್ಪೆರ ಆಯ್ಜೆಂಕ್ ಇದು ಸ್ಲ್ಯಾಪ್ಗೆ ಪೋಂಡ ಮಾತ ಯೋಜನ ಇಲ್ಲು ಮಾತ ಇದು ಮಾತ ಸಂಬಂಧದ ನಿಲ್ಲು ಸುತ್ತಲ ಸುತ್ತು 10-15 ನಿಲ್ಲುಂಡು ಮಾತ ಸಂಬಂಧದಲ್ಲಿ ಬಯ್ಯನಾಗ ಹಣ್ಣು ಪೋತು ಶೂಟ್ ಅಂತಾನೆ ಸುತ್ತಲ ತೋಟ ನಮ್ಮ ಮಾತ್ರ ನಡುಟು ಬಾಕಿ ತೋಟದ ನಡುಟುಪ್ಪನೆ ನಮ್ಮ ಬೆಂಡೆಕಾಯ್ತದ ಪುರಿ ಬೈದು ಮಾತ್ರ ಇದು ಪೊಂಗಾರ ಬಾಲೆಗೆ ಶೀತಾಂಡ ಮೀಪಾಗಿರುತ್ತೆ ನೆಟ್ಟು ನನಂಜುಂಡು ನಾವು ಅಲ್ಪ ಅಪ್ಪೆನಲ್ಪ ಸೈಡ್ ಉಂಡು ತೂಪಾಯಿ ಮುಳ್ಳುಂಡಾಯ್ತು ಇದು ಕಿನ್ಯ ಪಿಂಗಾರ ಅಲ್ಲಾತಿಸಿ ಲತ್ತು ಇದು ಎದುರ್ದ ತೋಟ ನೆಟ್ಟು ಬಜ್ಜೆ ಆವಡಾತಿಂದು ಹೊಸ ಫಾಲ್ ಹೊಸ ತೋಟದೀನಿ ಆತಕ್ಕೆ 2 ವರ್ಷದೀನಿ ತಿಮ್ಮರೆ ಕನ್ನಡ ಒಂದೇ ಲಗ ನೆನಪಿರತ್ತೆ ಮಲ್ಲ ಮಲ್ಲ ಆತನು ಕಾಂಡೆ ಜೋಕ್ಲಿ ಕೊಂಡ ಬಿಟ್ಟೆ ಬಲ್ಪು ಬರ್ಸಾಗ ಬಾರಿ ಬೂದು ಅರ್ಧ ಮಗುದು ಸ್ವಲ್ಪ ಕೆದು ತೋಟದ ನಡುಟುಂಡು ಜೋಕುಲು ಪಾಲೆಡು ಗೊಬ್ಬು ನಿತ್ತೆ ಪಾಲೆಡು ಗೊಬ್ಬುನ ತುಯ್ಯರ್ರೆ ಅಪರೂಪತೆ ಇತ್ತದ ಏರು ಗೊಬ್ಬು ಏರು ಜೋಕ್ಲೆ ಬಾರಿ ಖುಷಿ ಪಾಲೆಡು ಗೊಬ್ಬುನೇ ಚಾರು
ನಮಗೆ ವೈಪೇರ ಒಪ್ಪನಿಗೆ ಓಡಿ ಆಗಲೇ 2 ಜನ ಮಾಮೂಲ ಮರ್ಮಯಲ ಇತ್ತು ಪ್ರಣಾಮನ ವೈಪುನಿಗೆ ಏನಪ್ಪೆ ನಾನು ಒಂದು ಲೈಕ್ ಕರ್ಲೆ ಪ್ರಣಾಮ ಕೋರಿದ ಚಿನ್ನಿ ಬರ್ತೀನಿ ಜೋಕಲ್ ಒಂದು ಭಯಾನಗ ಡ್ಯಾನ್ಸ್. Thank you for watching.